ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 25/3/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ನಿಕುಲು ಬಾಬನ ಜೋಕ್ಲೆ ಮಾಲಿಕಾದುಲ್ಲರು ನಿಕುಲು ದಾಲ ಬಾಬನ ಕೈತಲ ಆಶ್ರಯನುದೆ ತೊಂಜರು ಬಾಲೆ ಏಪಲ ಬಾಲೆ ಬಾಬಾಗು ಶರಣಾಗತ ಆಪುಜಿ. ಪ್ರಶ್ನೆ: ಸದಾ ವಾ ಪಾತೆರಡ ಸ್ಮರಣೆ ಇತ್ತಂಡ ಮಾಯೆ ತೊಂದರೆ ಕೊರ್ಪುಜಿ. ಉತ್ತರ: ಎಂಕುಲು ಬಾಬನ ಕೈತಲ್ ಬೈದ ಆರು ಎಂಕಲ್ನ ಅಪ್ಪಲಾದುಲ್ಲೆರು, ಶಿಕ್ಷಕಲಾದುಲ್ಲೆರು, ಸದ್ಗುರುಳಾದುಲ್ಲೆರು. ಆಂಡಾರು ನಿರಾಕಾರ ಆದುಲ್ಲೆರು. ಎಂಕುಲು ನಿರಾಕಾರಿ ಆತ್ಮಲಿಗೆ ಓದವನಕುಲು ನಿರಾಕಾರ ಬಾಬಾದುಲ್ಲೆರು. ಇಂದು ಬುದ್ಧಿಡಿ ಸ್ಮರಣೆ ಇತ್ತಂಡ ಖುಷಿತನ ಶೇರುಂಡು ಬೊಕ್ಕ ಮಾಯೆಲ ತೊಂದರೆ ಕೊರ್ಪುಜಿ. ಓಂ ಶಾಂತಿ. ತ್ರಿಮೂರ್ತಿ ಬಾಬಾ ಜೋಕುಲಿಗೆ ತೆರಿಪದಿರು. ತ್ರಿಮೂರ್ತಿ ಬಾಬಾ ಆದುಲ್ಲೆರತೆ ಮೂಜನನು ರಚಯಿತನಂಚಿನ ರಚನೆ ಮಲ್ಪುನಂಚಿನ ಆರು ಸರ್ವೇರ್ನ ಅಪ್ಪ ಆದುಲ್ಲೆರು. ದಯಪಂಡ ಸರ್ವಶ್ರೇಷ್ಠ ಬಾಬನೇ ಆದುಲ್ಲೆರು. ಇತ್ತೆ ಜೋಕುಲ್ನ ಬುದ್ಧಿಡುಂಡು ಎಂಕುಲು ಆ ಬಾಬನ ಜೋಕುಲಾದುಲ್ಲ. ಎಂಚ ಬಾಬಾ ಪರಮಧಾಮಡುಪ್ಪೆರು ಅಂಚೆನೆ ಎಂಕುಲ ಸಹ ಅಲ್ಪದ ನಿವಾಸಿ ಆದುಲ್ಲ. ಬಾಬಾ ಇಂದೆಲ್ಲ ತೆರಿಪದಿರು ಜೋಕ್ಲೆ. ಇಂದು ಡ್ರಾಮವಾದುಂಡು. ಎಂಚಿನ ಮಾತ ನಡತೊಂದುಂಡು ಆ ಮಾತಲ ಡ್ರಾಮಡು ಹೊರನೆ ಹೊರ ಮಾತ್ರನೇ ನಡಪುಂಡು. ಬಾಬಲ ಸಹ ಕಲ್ಪೊಡು ಒಂಜೇ ಸಾರಿ ಓದಾಯರು ಬರ್ಪೆರು. ನಿಕುಲ್ದಾಲ ಶರಣಾಗತ ಆಪುಜರು. ಯಾನು ನಿಕುಲೆಗ್ ಶರಣಾದುಲ್ಲೆ ಪನ್ಪುನವು ಭಕ್ತಿ ಮಾರ್ಗದ ಶಬ್ದವಾದುಂಡು. ಜೋಕ್ಲೆ ಪಾಂಡಲ ಅಪ್ಪಗ್ ಶರಣಾಪೆರು. ಜೋಕುಲು ಮಾಲಿಕಾದುಲ್ಲೆರು. ನಿಕುಲು ಬಾ ಜೋಕುಲು ಬಾಬಾಗ್ ಶರಣಾಗತ ಆಪುಜರು. ಬಾಬಾ ನಿಕ್ಲೆನ್ ಸ್ವಂತಾದ್ ಮಲ್ತೊಂದೆರು. ಜೋಕುಲ ಸಹ ಬಾಬನು ತಮ್ಮ ಸ್ವಂತಾದ್ ಮಲ್ತೊಂದೆರು. ನಿಕುಲು ಜೋಕುಲೆ ಬಾಬನು ಲೆಪ್ಪರು. ಓ ಬಾಬನೆ ಬಲೆ ಬತ್ತುದು ತಮ್ಮ ಇಲ್ಲಗ್ ಲೆತ್ತೊಂದು ಪೋಲೆ ಅತ್ತಂಡ ರಾಜ್ಯ ಭಾಗ್ಯನು ಕೊರ್ಲೆ. ಒಂಜಿ ಶಾಂತಿಧಾಮ ನನೊಂಜಿ ಸುಖಧಾಮವಾದುಂಡು. ಸುಖಧಾಮ ಬಾಬನ ಆಸ್ತಿಯಾದುಂಡು. ಬೊಕ್ಕ ದುಃಖಧಾಮ ರಾವಣನ ಆಸ್ತಿಯಾದುಂಡು. ಐನು ವಿಕಾರಡು ತಿಕ್ಕದು ಬೂರ್ನೆರ್ದವರನೆ ದುಃಖನೇ ದುಃಖ ಉಂಡು. ಇತ್ತೆ ಜೋಕುಲೆಗ್ ತೆರಿದುಂಡು ಎಂಕುಲು ಬಾಬನ ಕೈತಲ್ ಬೈದ ಆರು ಎಂಕಲ್ನ ಅಪ್ಪಲಾದುಲ್ಲೆರು, ಶಿಕ್ಷಕಲಾದುಲ್ಲೆರು. ಆಂಡಾರು ನಿರಾಕಾರದುಲ್ಲೆರು. ಎಂಕುಲು ನಿರಾಕಾರಿ ಆತ್ಮಲೆಗ್ ಓದವನಕುಲ್ಲ ಸಹ ನಿರಾಕಾರಾದುಲ್ಲೆರು. ಆರು ಆತ್ಮದ ಅಪ್ಪ ಆದುಲ್ಲೆರು. ಈ ಸ್ಮರಣೆ ಸದಾ ಬುದ್ಧಿಡಿತ್ತುಂಡಲ ಸಹ ಖುಷಿತನ ಸೇರುಂಡು. ಇಂದೇನು ಮರೆಪು ನಿರ್ದಾವರಣೆ ಮಾಯೆ ತೊಂದರೆ ಕೊರ್ಪುಂಡು. ಇತ್ತೆ ನಿಕುಲು ಬಾಬನ ಕೈತಲ್ ಕುಲ್ದಾರು ಐನೆರ್ದವರ ಬಾಬಾ ಬೊಕ್ಕ ಆಸ್ತಿದ ನೆನಪು ಬರ್ಪುಂಡು. ಗುರಿ ಧ್ಯೇಯವಂತು ಬುದ್ಧಿಡುಂಡತೆ. ಶಿವಬಾಬನ ನೆನಪು ಮಲ್ಪೊಡಾಪುಂಡು. ಕೃಷ್ಣನ ನೆನಪು ಮಲ್ಪುನವು ಮಸ್ತ್ ಸಹಜ. ಆಂಡ ಶಿವಬಾಬನ ನೆನಪು ಮಲ್ಪುನೆಟ್ಟೆ ಪರಿಶ್ರಮ ಆಪುಂಡು. ನಿಕ್ಲಿನ ಆತ್ಮ ಪಂದ್ ತೇರಿದ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಒಂಜಿ ವೇಳೆ ಕೃಷ್ಣ ಇತ್ತಿನೇ ಅಂಡ ಆಯ್ನ ಮಿತ್ತು ಮಾತೆರ್ಲ ಮುತ್ತಿಗೆ ಪಾಡೊಂದಿತ್ತದೇರು. ವಿಶೇಷವಾದ ಮಾತೇರು ಕೃಷ್ಣನಂಚಿನ ಬಾಲೆ ಆವಡು ಕೃಷ್ಣನಂಚಿನ ಪತಿ ತಿಕ್ಕಡು ಪಂದು ಮಸ್ತ್ ಇಷ್ಟ ಮಲ್ತೊಂದಿತ್ತೇರಿತ್ತೆ. ಬಾಬಾ ತೆರಿಪವೇರು ಯಾನು ಬೈದೆ ನಿಕ್ಲೆಗ್ ಕೃಷ್ಣನಂಚಿನ ಬಾಲೆ ಅತ್ತಂಡ ಪತಿಲ ತಿಕ್ಕುವೆರು. ಅತ್ ಪಂಡ ಇಂಚಿನಕಲ್ನ ಗುಣವಂತ ಸರ್ವಗುಣ ಸಂಪನ್ನ ಪದ್ನಾಜಿಕರ ಸಂಪೂರ್ಣ ಸುಖ ಕೊರ್ಪುನಂಚಿನಕಲು ನಿಕ್ಲೆಗ್ ತಿಕ್ಕುವೆರು. ಸ್ವರ್ಗ ಅತ್ತಂಡ ಕೃಷ್ಣಪುರಿಟಿ ಸುಖನೆ ಸುಖ ಉಪ್ಪುಂಡು. ಜೋಕುಲು ತೆರಿಯೊಂದೇರು ಎಂಕ್ಲು ಕೃಷ್ಣಪುರಿಟಿ ಪೋಯರೆಗಾದ್ ಮುಲ್ಪ ಓದೊಂದುಲ್ಲ. ಮಾತೆರ್ಲ ಸ್ವರ್ಗನೆ ನೆನಪು ಮಲ್ಪೆರತ್ತೆ. ಏರಾಂಡಲ ಮರಣ ಅತ್ತಂಡ ಸೈತು ಪೇರಡ ಸ್ವರ್ಗವಾಸಿಯೇರು ಪಂದ್ ಪನ್ಪೆರು. ಐರ್ದವರ ನಲ್ಲ ಖುಷಿ ಅವಡು ತಾಟಿ ಬೊಟ್ಟುರತ್ತೆ. ಎದ್ದೆ ಪಂಡ ನರಕೊರ್ದು ಪಿದೆ ಬತ್ತು ಸ್ವರ್ಗಡು ಪೋಡು ಪಂದಿತ್ತಂಡ ನಲ್ಲ ಎಡ್ಡೆ ಆದುಪ್ಪುಂಡು. ಏರಾಂಡಲ ಸ್ವರ್ಗಸ್ಥರಾಯರು ಪಂದ್ ಪನ್ನಗ ನಿಕುಲು ಕೇನ್ಲೆ ಒಲ್ಪೊರ್ದು ಪೋಯಿರು. ಅವಶ್ಯವಾದ ನರಕೊರ್ದು ಪೋಯಿರು ಪಂದತ್ತ. ಇಂದೆರ್ತ್ ನಲ್ಲ ಖುಷಿತ ಪಾತೆರಾದುಂಡು. ಐರ್ದವರ ಮಾತೆರಲ್ಲ ಲೆತ್ತದು ಟೋಲಿನ ತಿನ್ಪೋಡು. ಆಂಡ ಇದು ತಿಳುವಳಿಕೆದ ಪಾತೆರ ಆದುಂಡು. 21 ಜನ್ಮಗಾದ ಸ್ವರ್ಗಗ್ ಪೋಯಿರು ಪಂದ್ ಪನ್ಪುಜೆರು. ಕೇವಲ ಸ್ವರ್ಗಗ್ ಪೋಯಿರು ಪಂದ್ ಪಂದ್ ಬಿಡ್ಪೆರು. ಎಡ್ಡೆವು ಕೂಡ ಅಕಲ್ನ ಆತ್ಮನು ಮುಲ್ಪ ದಾಯೆಗ್ ಲೆಪ್ಪೆರು. ನರಕದ ಭೋಜನ ತಿನ್ನುವರೆಗೋಸ್ಕರನೇ ನರಕಡಂತೂ ಲೆಪ್ಪೆರ್ನೆ ಬಲ್ಲೆ. ಇಂದೇನು ಬಾಬಾ ತೆರಿಪದು ಕೊರ್ಪೆರು. ಪ್ರತಿಯೊಂಜಿ ಜ್ಞಾನದ ಪಾತೆರಾದುಂಡತೆ. ಎಂಕ್ಲೆನ್ ಪತಿತೆರೆಡ್ದು ಪಾವನ ಮಲ್ಪುಲೆ ಪಂದ್ ಬಾಬನು ಲೆಪ್ಪೆರು. ಐರ್ದವರ ಅವಶ್ಯವಾದ ಪತಿತ ಶರೀರನು ಸಮಾಪ್ತಿ ಮಲ್ಪೊಡಾಪುಂಡು. ಮಾತೆರ್ಲ ಶರೀರ ಬುಡ್ಪೆರು ಕೂಡ ಏರು ಏರೆಗಾದ್ ಬುಲಿಪೆರು. ಈತ ನಿಕುಲು ತೆರಿಯೊಂದರು ಎಂಕುಲು ಈ ಶರೀರವನ್ನು ಬುಡ್ದು ಎಂಕಲ್ನ ಇಲ್ಲಗ್ ಪೋಪ. ಎಂಚ ಶರೀರ ಬುಡ್ಪೆರು ಪಂದ್ ಇತ್ತೆ ಅಭ್ಯಾಸ ಮಲ್ಪ. ಇಂಚಿನ ಪುರುಷಾರ್ಥನ ಪ್ರಪಂಚಡ್ ಏರಾಂಡಲ ಮಲ್ಪೆರೆ. ಎಂಕಲ್ನವು ಇಂದು ಪರತ್ ಶರೀರವಾದ ಉಂಡು ಪಂದ್ ನಿಕುಲು ಜೋಕುಲೆಗ್ ಜ್ಞಾನ ಉಂಡು. ಬಾಬಲ ಸಹ ತೆರಿಪವೆರು ಯಾನು ಪರತ್ ಪಾದರಕ್ಷೆನ್ ಲೋನಾದ್ ಪಡೆಪೆ. ಡ್ರಾಮಡು ಈ ರಥನೆ ನಿಮಿತ್ತವಾದುಂಡು. ಇಂದು ಬದಲಾಯರೆ ಸಾಧ್ಯ ಇಜ್ಜಿ. ಇಂದೇನು ಕೂಡ ನಿಕುಲು 5000 ವರ್ಷದ ಬೊಕ್ಕನೆ ತೂಪರು. ಡ್ರಾಮದ ರಹಸ್ಯವನ್ನು ತೆರಿಯೊಂದರತ್ತೆ. ಇಂದೇನು ಬಾಬನ ವಿನಃ ಬೇತೇರಟಲ ತೆರಿಪದು ಕೊರ್ಪುನ ಶಕ್ತಿ ಇಜ್ಜಿ. ಈ ಪಾಠಶಾಲೆ ಮಸ್ತ್ ವಿಚಿತ್ರವಾದುಂಡು. ಮುಲ್ಪ ಬ್ರದರ್ಲ ಸಹ ಎಂಕುಲು ಭಗವಾನ್ ಭಗವತಿಯರೇ ಭಗವಂತನ ಪಾಠಶಾಲೆಗೆ ಪೋಪ ಪಂದ್ ಪನ್ಪೆರು. ಅರೆ ಪ್ರಾಯದಕುಲು ಎಪಾಂಡಲ ಶಾಲೆಡ್ ಓದುವೆರೆ. ನಿಕುಲು ಓಡೆಗ್ ಪೋಪರು ಪಂದ್ ಏರಾಂಡಲ ನಿಕ್ಲೆನ್ ಕೇಂಡರಡ ಎಂಕುಲು ಈಶ್ವರ ವಿಶ್ವವಿದ್ಯಾಲಯಗ್ ಪೋಪ. ಅಲ್ಪ ಎಂಕುಲು ರಾಜಯೋಗನು ಕಲ್ತೊಂದುಲ್ಲ ಪಂದ್ ಪನ್ಲೆ. ನಿಕಲ್ನ ಪಾತೆರನು ಕೇಂದಿನ ತಕ್ಷಣ ಅಕುಲು ಚಕಿತ ಆದುಪ್ಪೆರು. ಎಂಕುಲು ಭಗವಂತನ ಪಾಠಶಾಲೆಡ್ ಓದೆರೆ ಪೋಪ ಪಂದ್ ಪನ್ಪೆರ್. ಪ್ರಾಯದಕುಲ ಸಹ ಪನ್ಪೆರ್ ಇಂದು ಅಲ್ ಮುಲ್ಪ ಆಶ್ಚರ್ಯಕರವಾಯಿನ ಪಾತೆರ ಆದುಂಡು. ಎಂಕುಲು ಭಗವಂತನ ಕೈತಲ್ ಓದೆರೆ ಪೋಪ ಪಂದ್ ಬೇತೇರ್ಲ ಪಂಡ್ರೆ ಸಾಧ್ಯ ಇಜ್ಜಿ. ನಿರಾಕಾರ ಭಗವಂತ ಒಲ್ಪೊರ್ದು ಬತ್ತೆರ್ ಪಂದ್ ಕೇನುವೆರ್. ದಾಯೆ ಪಂಡ ಭಗವಂತೆ ನಾಮ ರೂಪೊರ್ದು ಭಿನ್ನ ಪಂದ್ ಅಕುಲು ತೆರಿಯೊಂದೆರ್. ಇತ್ತೆ ನಿಕುಲು ತಿಳುವಳಿಕೆರ್ದ್ ಪನ್ಪರ್ ಪ್ರತಿಯೊಂಜಿ ಮೂರ್ತಿದ ಚರಿತ್ರೆ ನಿಕುಲು ತೆರಿಯೊಂದರ್. ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವ ಬಾಬಾದುಲ್ಲೆರ್ ಎಂಕುಲು ಆರ್ನ ಸಂತಾನ ಆದುಲ್ಲ ಪಂದ್ ಬುದ್ಧಿಡ್ ಪಕ್ಕ ನಿಶ್ಚಯ ಉಪ್ಪುಂಡು. ಸೂಕ್ಷ್ಮತನವಾಸಿ ಬ್ರಹ್ಮ ವಿಷ್ಣು ಶಂಕರೆರ್ ಪಂದ್ ಪೊಕ್ಕಡೆ ನಿಕುಲು ಪನ್ಪುಜರ್. ನಿಕುಲಂತೂ ಬ್ರಹ್ಮನ ಮೂಲಕ ಸ್ಥಾಪನೆನ್ ಬಾಬಾ ಎಂಚ ಮಲ್ಪುವೆರ್ ಪಂದ್ ಯಥಾರ್ಥವಾದ್ ತೆರಿಯೊಂದರ್. ನಿಕುಲ್ನ ವಿನಃ ಬೇತೇರ್ಲ ಮಾತೆರ್ನ ಚರಿತ್ರೆನ್ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ತಮ್ಮ ಚರಿತ್ರೆನೆ ಗೊತ್ತಿಜ್ಜಿ ಪಂದಿತ್ತಂಡ ಬೇತೆಕ್ಲೆನ ಎಂಚ ತೆರಿಯುನೇರ್. ನಿಕುಲು ಇತ್ತೆ ಮಾತೆಲ್ಲ ತೆರಿಯೊಂದರ್. ಬಾಬಾ ತೆರಿಪವೆರ್ ಯಾನ್ ಯಾನ್ ದಾದೆನ್ಲ ತೆರಿಯೊಂದೇನೋ ಐನ್ ನಿಕುಲು ಜೋಕ್ಲೆಗ್ಲ ತೆರಿಪವೆ. ಬಾಬಾನ ವಿನಃ ರಾಜ್ಯ ಭಾಗ್ಯನ್ ಸಹ ಏರ್ಲ ಕೊರೆ ಸಾಧ್ಯ ಇಜ್ಜಿ. ಈ ಲಕ್ಷ್ಮೀನಾರಾಯಣೆರ್ ಲಡಾಯಿರ್ದ್ ರಾಜ್ಯನ್ ಪಡೆದಿಜ್ಜೆರ್. ಸತ್ಯ ಯುಗೊಟು ಲಡಾಯಿನೇ ಲಡಾಯೇ ಆತನೇ ಇಜ್ಜಿ. ಮುಲ್ಪ ಅಂತೂ ಏತ್ ಮಾತ ಪೆಟ್ಟ್ ಲಡಾಯಿ ಆಪುಂಡು. ಏತೊಂಜಿ ಜನ ಮನುಷ್ಯರುಲ್ಲೆರ್. ಇತ್ತೆ ನಿಕುಲು ಜೋಕುಲ್ನ ಹೃದಯಡ್ ಬರೊಡು. ಎಂಕುಲು ದಾದನ ಮೂಲಕ ಬಾಬನ ಆಸ್ತಿನ್ ಪಡೆಯೊಂದುಲ್ಲ. ಬಾಬಾ ತೆರಿಪವೆರ್ ಏನನ್ ಒರಿಯನ್ ನೆನಪು ಮಲ್ಪುಲೆ ಪಂದ್. ನಾಮ ಅತಂಡ ಯಾನ್ ಏರ್ಡ ಪ್ರವೇಶ ಮಲ್ಪೆನೋ ಅಕ್ಲೆನ್ ನೆನಪು ಮಲ್ಪುಲೆ ಪಂದ್ ಪನ್ಪುಜಿ. ಏನನ್ ಒರಿಯನ್ ನೆನಪು ಮಲ್ಪುಲೆ ಪಂದ್ ಪನ್ಪೆರ್. ಆ ಸನ್ಯಾಸಿಲು ತಮ್ಮ ಭಾವಚಿತ್ರನ್ ಪುದರ್ ಸಹಿತವಾದ್ ಕೊರ್ಪೆರ್. ಶಿವ ಬಾಬಾ ಭಾವಚಿತ್ರನ್ ದಾದಲ ದೆಪ್ಪುವೆರ್. ಬಿಂದುವಿನ ಮಿತ್ತ್ ಪುದರ್ನ ದಾದ ಬರೆಪೆರ್. ಬಿಂದುವಿನ ಮಿತ್ತ್ ಶಿವ ಬಾಬಾ ಪಂದ್ ಪುದರ್ ಬರೆಯಿನಿ ಆಂಡ ಬಿಂದುರ್ದಲ ಪುದರೇ ಮಲ್ಲಾದುಪ್ಪುಂಡು. ಇಂದು ತಿಳುವಳಿಕೆದ ಪಾತೆರ ಆದುಂಡತ್ತೆ. ಐನೆರ್ದಾವರ ಎಂಕ್ಲೆಗ್ ಶಿವ ಬಾಬಾ ಓದವೆರ್ ಪಂದ್ ಜೋಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು. ಆತ್ಮನೆ ಓದುನತ್ತೆ ಆತ್ಮನೆ ಸಂಸ್ಕಾರನು ದೆತ್ತೊಂದು ಪೋಪುಂಡು. ಇತ್ತೆ ಬಾಬಾ ಆತ್ಮಡು ಸಂಸ್ಕಾರನು ಜಿಂಜಾವೊಂದುಲ್ಲೆರ್. ಆರ್ ಅಪ್ಪಲ ಆದುಲ್ಲೆರ್, ಶಿಕ್ಷಕಲಾದುಲ್ಲೆರ್, ಸದ್ಗುರುಲಾದುಲ್ಲೆರ್. ಆ ಬಾಬಾ ನಿಕ್ಲೆಗ್ ಕಲ್ಪವೆರ್. ನಿಕುಲು ಬೇತೆಕ್ಲೆಗ್ಲ ಐನೆನ್ ಕಲ್ಪದ್ ಕೊರ್ಲೆ. ಸೃಷ್ಟಿ ಚಕ್ರನ್ ನೆನಪು ಮಲ್ಪುಲೆ ಬೊಕ್ಕ ಮಲ್ಪಲೆ. ಐಟ್ ವಾ ಗುಣಕುಲುಂಡೋ ಐನ್ ಜೋಕ್ಲೆಗ್ ಕೊರ್ಪೆರ್. ತೆರಿಪವೆರ್ ಯಾನ್ ಜ್ಞಾನ ಸಾಗರ ಸುಖದ ಸಾಗರ ಆದುಲ್ಲೆ. ನಿಕ್ಲೆನ್ಲ ಸಹ ಸಮಾನ ಮಲ್ಪುವೆ. ನಿಕುಲ ಸಹ ಮಾತೆರೆಗ್ಲ ಸುಖನು ಕೊರ್ಲೆ. ಮನಸ ವಾಚ ಕರ್ಮನ ಏರೆಗ್ಲ ದುಃಖನು ಕೊರಚೆ. ಮಾತೆರ್ನಲ ಕೆಬಿಟ್ ಇಂದುವೆ ಮಧುರ ಪಾತೆರನು ತೆರಿಪಲೆ. ಶಿವಬಾಬನ ನೆನಪು ಮಲ್ಪುಲೆ. ಆಪಗ ನೆನಪುರ್ದು ವಿಕರ್ಮಲು ವಿನಾಶ ಆಪುಂಡು. ಇತ್ತೆ ಬಾಬಾ ಬೈದೆರ್ ಅರೆರ್ದ್ ಈ ಆಸ್ತಿನ ಪಡೆಯಲೆ. ಮಾತೆರೆಗ್ಲ ಈ ಸಂದೇಶನ್ ಕೊರೊಡು. ಕಡೆಕ್ ಕಾರ್ಯ ಪತ್ರಕರ್ತೆರ್ಲ ಸಹ ಇಂದೆನ್ ಪಾಡುವೆರ್. ಇಂದು ಅಂತೂ ನಿಕ್ಲೆಗ್ ತೆರಿದುಂಡು. ಅಂತಿಮೊಡು ಮಾತೆರ್ಲ ಈ ಪಾತೆರನು ಪನ್ಪೆರ್. ಆಹೋ ಪ್ರಭು ನಿನ್ನ ಲೀಲೆ ಅಪರಮಪಾರ ಆದುಂಡು. ಈರೇ ಮಾತೆರೆಗ್ಲ ಸದ್ಗತಿನ್ ಕೊರ್ಪರ್. ದುಃಖೊರ್ದು ಬುಡ್ಪದ್ ಮಾತೆರೆಗ್ಲ ಶಾಂತಿ ಧಾಮಗ್ ಲೆತೊಂದು ಪೋಪರ್. ಇಂದು ಸಹ ಜಾದು ಆಂಡತ್ತೆ. ಆರ್ ನಾವು ಅಕುಲು ನಾವು ಅಲ್ಪ ಕಾಲಗಾದ ಜಾದು ಆದುಂಡು. ಮುಲ್ಪ ಅಂತೂ ಬಾಬಾ 21 ಜನ್ಮಗಾದ ಮನುಷ್ಯರನ್ನ ದೇವತೆ ಆದ್ ಮಲ್ಪೆರ್. ಈ ಮನ್ಮನ ಭಾವದ ಜಾದುರ್ದು ನಿಕುಲು ಲಕ್ಷ್ಮೀನಾರಾಯಣರಾಪರ್. ಜಾದೂಗಾರ ರತ್ನಾಕರ ಇಂದು ಮಾತ ಪುದರ್ಲು ಶಿವ ಬಾಬನಾದುಂಡೆ ಹೊರತು ಬ್ರಹ್ಮಣತ್. ಈ ಬ್ರಾಹ್ಮಣ ಬ್ರಾಹ್ಮಣಿಯರು ಮಾತೆರ್ಲ ಓದುವೆರ್. ಓದುದು ಕೂಡ ಓದವೆರ್. ಬಾಬನ ಒರಿಯೇ ಓದಾವುಜೆರ್. ಬಾಬಾ ನಿಕ್ಲೆಗ್ ಒಟ್ಟಿಗೆ ಓದವೆರ್. ನಿಕುಲು ಕುಡ ಬೇತೆಕ್ಲೆಗ್ ಓದದು ಬಾಬಾ ರಾಜಯೋಗನ್ ಕಲ್ಪವೊಂದುಲ್ಲೆರ್. ಆ ಬಾಬನ ರಚಯಿತ ಆದುಲ್ಲೆರ್. ಕೃಷ್ಣ ರಚನೆಯಾದುಲ್ಲತ್ತೆ. ಆಸ್ತಿ ರಚಯಿತರ್ದೇ ತಿಕ್ಕೊಂಡೇ ಹೊರತು ರಚನೆರ್ದತ್. ಕೃಷ್ಣರ್ದ ಆಸ್ತಿ ತಿಕ್ಕುಜಿ. ವಿಷ್ಣುನ ರಡ್ಡ್ ರೂಪಲು ಈ ಲಕ್ಷ್ಮೀನಾರಾಯಣರಾದುಲ್ಲೆರ್. ಬಾಲ್ಯಡು ಮೊಕುಲೆ ರಾಧೆ ಕೃಷ್ಣರಾದುಪ್ಪೆರ್. ಈ ಪಾತೆರನು ಪಕ್ಕ ನೆನಪು ದೀವೊನ್ಲೆ. ಪ್ರಾಯದಕುಲ ಸಹ ತೀಕ್ಷ್ಣವಾದ ಪೋಯೆರ್ಡ ಶ್ರೇಷ್ಠ ಪದವಿನ ಪಡೆಪೆರ್. ವೃದ್ಧೆರೆಗ್ ಒಂತೆ ಮಮತ್ವಲ ಉಪ್ಪುಂಡು. ಅಕ್ಲ್ನವೇ ರಚನಾ ರೂಪಿ ಜಾಲೊಡು ತಿಕ್ಕಿದ್ ಬೂರುವೆರ್. ಮಸ್ತ್ ಜನತ ನೆನಪು ಬತ್ತು ಬುಡ್ಪುಂಡು. ಅಕ್ಲೆರ್ದ್ ಬುದ್ಧಿ ಯೋಗನ್ ದೆತ್ತುದು ಕುಡ ಒರಿ ಬಾಬನೊಟ್ಟಿಗೆ ಜೋಡಣೆ ಮಲ್ಪುನೆಟ್ ಪರಿಶ್ರಮ ಆಪುಂಡು. ಜೀವನೊಡು ಲೆಕ್ಕನೆ ಸೈಯೋಡಾಪುಂಡು. ಬುದ್ಧಿಡ್ ಒಂಜಿ ಬಾರಿ ಬಾಣ ನಾಟದ ಬುಡ್ಂಡ ಯಾವು. ಕುಡ ಅಕ್ಲೆರ್ದ್ ಯುಕ್ತಿರ್ದ್ ನಡಪೊಡಾಪುಂಡು. ಏರ್ನೊಟ್ಟಿಗೆಲ ಪಾತೆರ ಬಲ್ಲಿ ಪಂದತ್ ಗ್ರಾಸ್ತ ವ್ಯವಹಾರದೊಟ್ಟಿಗೆ ಭಲೆ ಇಪ್ಪುಲೆ. ಮಾತೆರ್ನೊಟ್ಟಿಗೆ ಭಲೆ ಉಪ್ಪುಲೆ. ಅಕ್ಲ್ನೊಟ್ಟಿಗೆಲ ಸಂಬಂಧವನ್ನು ದೀಲೆ. ಬಾಬಾ ತೆರಿಪವೆರ್ ದಾನ ಇಲ್ಲರ್ದೇ ಶುರು ಆವೊಡು. ಒಂಜಿ ವೇಳೆ ಏರ್ನ ಅಕ್ಲ್ನೊಟ್ಟಿಗೆ ಸಂಬಂಧನೆ ದೀವೊನಂದೆತ್ತಂಡ ಅಕುಲು ಉದ್ಧಾರನ್ಲ ಎಂಚ ಮಲ್ಪುವೆರ್. ರಡ್ಡ್ಲ ಸಂಬಂಧವನ್ನು ನಿಭಾಯಿಸವಡಾಪುಂಡು. ಬಾಬಾ ಮದುಮೆ ಸಮಾರಂಭ ಪೋಡೆ ಪಂದ್ ಕೇನುವೆರ್. ಐಕ್ ಬಾಬಾ ತೆರಿಪವೆರ್ ಭಲೆ ಪೋಲೆ. ಕೇವಲ ಬಾಬಾ ತೆರಿಪವನು ದಾದ ಪಂಡ ಕಾಮ ಮಹಾಶತ್ರು ಆದುಂಡು. ಐತ ಮಿತ್ತ್ ಜಯ ಪಡೆಲೆ. ನಿಕುಲು ಜಗಜ್ಜೀತ ಆದ್ ಬುಡ್ಪರ್. ಸತ್ಯಯುಗೊಟು ನಿರ್ವಿಕಾರಿಲೇ ಉಪ್ಪುವೆರ್. ಯೋಗ ಬಲೊರ್ದು ಜನ್ಮ ಆಪುಂಡು. ಬಾಬಾ ತೆರಿಪವೆರ್ ನಿರ್ವಿಕಾರಿಯಾಲೆ. ಸುರುಕಾದ್ ಇಂದು ಪಕ್ಕ ಮಲ್ತೊನ್ಲೆ. ಎಂಕುಲು ಶಿವ ಬಾಬಾನ ಕೈತಲ್ ಕುಲ್ದ. ಶಿವ ಬಾಬಾ ಎಂಕ್ಲೆಗ್ 84 ಜನ್ಮದ ಕಥೆನ್ ತೆರಿಪವೆರ್. ಈ ಸೃಷ್ಟಿ ಚಕ್ರ ತಿರ್ಗೊಂದುಪ್ಪುಂಡು. ಸುರು ಸುರುಕು ಸತೋ ಪ್ರಧಾನ ದೇವಿ ದೇವತೆಲೇ ಬರ್ಪೆರ್. ಕುಡ ಪುನರ್ಜನ್ಮನು ದೆತೊಂದು ದೆತೊಂದು ತಮೋ ಪ್ರಧಾನ ಆಪೆರ್. ಪ್ರಪಂಚ ಪತಿತ ಪರತಾದುಂಡು. ಆತ್ಮನೇ ಪತಿತ ಆದುಂಡತ್ತೆ. ಮುಲ್ಪದ ಒವ್ವೆ ವಸ್ತುಡು ಸಾರ ಇಜ್ಜಿ. ಸತ್ಯಯುಗತ ಫಲ ಪುಷ್ಪ ಮಾತಲ ಮುಲ್ಪದ ಫಲ ಪುಷ್ಪ ಒಲ್ಪ. ಪಂಡ ಅಲ್ಪದ ಫಲಪುಷ್ಪಗಳ ಮುಲ್ಪದ ಫಲಪುಷ್ಪಗಳ ಮಸ್ತ್ ವ್ಯತ್ಯಾಸ ಉಂಡು. ಅಲ್ಪ ಏಪಲ ಪುಲಿ ವಾಸನೆದ ಪದಾರ್ಥಲು ಉಪ್ಪುಜಿ. ನಿಕುಲು ಅಲ್ಪದ ಸಾಕ್ಷಾತ್ಕಾರ ಮಲ್ತುದು ಬರ್ಪರ್ ಈ ಪೂ ಪರ್ಂದ್ಂಡೆನ್ ದೆತೊಂದು ಪೋಕನೆ ಪಂದ್ ನಿಕಲೆಗ್ ಮನಸಾಪುಂಡು. ಆಂಡ ಇಡೆಗ್ ಬರ್ಪರ್ ಪಂದಿತ್ತಿನ ಮಾತಲ ಮಾಯಾದ ಉಡ್ಪುಂಡು. ಬಾಬಾ ಇಂದು ಮಾತ ಸಾಕ್ಷಾತ್ಕಾರ ಮಲ್ಪದು ಬಾಬಾ ಖುಷಿ ಪಡಪಾವೆರ್. ಮೇರ್ ಆತ್ಮಿಕ ಅಪ್ಪಾದುಲ್ಲೆರ್. ಮೇರ್ ನಿಕಲೆಗ್ ಓದವೆರ್. ಈ ಶರೀರದ ಮೂಲಕ ಆತ್ಮನೆ ಓದುಂಡು. ಶರೀರತ್ ಯಾನ್ಲ ಸಹ ಈ ಆಸ್ತಿನ್ ದೆತೊನೊಂದುಲ್ಲೆ. ಸ್ವರ್ಗದ ಮಾಲೀಕಾದುಲ್ಲೆ ಪಂದ್ ಆತ್ಮಗ್ ಶುದ್ಧ ಅಭಿಮಾನ ಉಂದು. ಸ್ವರ್ಗದಂತು ಮಾತೆರ್ಲ ಪೋಪೆರ್. ಆಂಡ ಮಾತೆರ್ನಲ ಪುದರ್ ಲಕ್ಷ್ಮೀನಾರಾಯಣ ಪಂದ್ ಉಪ್ಪುಂಡತೆ. ಆತ್ಮನೆ ಆಸ್ತಿನ್ ಪಡೆಪುಂಡು. ಈ ಜ್ಞಾನನ್ ಬಾಬನ ವಿನಃ ಬೇತೆರ್ಲ ಕೊರೆ ಸಾಧ್ಯ ಇಜ್ಜಿ. ಇಂದು ವಿಶ್ವವಿದ್ಯಾಲಯವಾದುಂಡು. ಇಂದೆಟ್ ಎಲ್ಯ ಜೋಕುಲ್ಲ ಪ್ರಾಯದಕುಲು ಅತ್ತುಂಡ ಜವನೆರ್ ಮಾತೆರ್ಲ ಓದುವೆರ್. ಇಂಚಿನ ಕಾಲೇಜ್ ನ್ ಏಪಾಂಡಲ ತೂತರ. ಅಕುಲು ಮನುಷ್ಯರೆರ್ದ್ ವೈದ್ಯೆರ್ ಅತ್ತುಂಡ ವಕೀಲ ಆಪೆರ್. ಮುಲ್ಪ ನಿಕುಲು ಮನುಷ್ಯರೆರ್ದ್ ದೇವತೆ ಆಪರ್. ಬಾಬಾ ಎಂಕ್ಲೆನ ಶಿಕ್ಷಕ ಸದ್ಗುರು ಆದುಲ್ಲೆರ್. ಆರ್ ಎಂಕ್ಲೆನ ಜೊತೆಟ್ ಲೆತೊಂದು ಪೋಪೆರ್ ಪನ್ಪುನವು ನಿಕ್ಲೆಗ್ ತೆರಿದುಂಡು. ಐರ್ದ್ ಬೊಕ ಎಂಕುಲು ಓದುದು ಓದುದು ಐತ ಅನುಸಾರ ಸುಖಧಾಮಡ್ ಬತ್ತುದು ಪದವಿನ ಪಡೆಪ. ಬಾಬಾ ನಿಕ್ಲೆನ್ ಸತ್ಯಯುಗೊಟ್ಟು ತೂಪುನ್ಲ ಇಜ್ಜಿ. ಯಾನ್ ಸತ್ಯಯುಗೊನು ತೂಪೆನೆ ಪಂದ್ ಶಿವ ಬಾಬಾ ಕೇನುವೆರ್. ತೂವೊಡು ಪಂದಿತ್ತುಂಡ ಶರೀರದ ಮೂಲಕ ತೂವೊಡಾಪುಂಡು. ಅರೆಗ್ ತನ್ನದೇ ಆಯಿನಂಚಿನ ಶರೀರ ಇಜ್ಜಿ. ಐರ್ದಾವರ ಎಂಚ ತೂಪೆರ್. ಇಂದು ಮಾತಲ ಪರತ್ ಪ್ರಪಂಚವಾದುಂಡು. ಶರೀರ ಇಜ್ಜಂದೆನೆ ತೂಯೆರೆ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪಾರ್ ಯಾನ್ ಪತಿತ ಜಗತ್ತುಡು ಪತಿತ ಶರೀರಡ್ ಬತ್ತುದು ನಿಕ್ಲೆನ್ ಪಾವನ ಮಲ್ಪುವೆ. ಯಾನ್ ಸ್ವರ್ಗಡ್ ಪೋಪುನನೇ ಇಜ್ಜಿ. ಒವ್ವೆ ಏರ್ನನೇ ಶರೀರಡ್ ದೆಂಗುದು ಕುಲ್ಲೊಂದು ತೂದು ಬರ್ಪುಜಿ. ಈ ರೀತಿ ಪಾತ್ರನೇ ಇಜ್ಜಿ. ನಿಕುಲು ಏತೊಂಜಿ ಪೊಸ ಪೊಸ ಪಾತ್ರನ್ ಕೇನುವರ್. ಇತ್ತೆ ಈ ಪರತ್ ಪ್ರಪಂಚದೊಟ್ಟಿಗೆ ನಿಕ್ಲೆನ ಮನಸ್ಸನ್ನು ದೀವೊಡ್ಚಿ. ನಿಕುಲು ಏತ್ ಪಾವನ ಆಪರೋ ಆತ್ ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಮಾತಲ ನೆನಪುದ ಯಾತ್ರೆನ್ ಅವಲಂಬಿತ ಆದುಂಡು. ಯಾತ್ರೆಡ್ ಮನುಷ್ಯರು ಪವಿತ್ರ ಆದುಪ್ಪೆರ್. ಐರ್ದ್ ಬೊಕ್ಕ ತಿರುಗುದು ಬನ್ನಗ ಕೂಡ ಅಪವಿತ್ರ ಆದ್ ಬುಡ್ಪೆರ್. ನಿಕುಲು ಜೋಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಬೇಹದ್ದ ಬಾಬರ್ದ್ ಬೇಹದ್ದ ಸ್ವರ್ಗದ ಆಸ್ತಿನ್ ದೆತೊನೊಂದುಲ್ಲ ಪನ್ಪುನೆನ್ ತೆರಿಯೊಂದರ್. ಐನೆರ್ದವರ ಅಕಲ್ನ ಶ್ರೀಮತ ಲೆಕ್ಕ ನಡಪೊಡಾಪುಂಡು. ಬಾಬನ ನೆನಪುರ್ದೆ ಸತೋ ಪ್ರಧಾನ ಆವೊಡು. ಅಶ್ಪತ ಮೂಜಿ ಜನ್ಮದ ಪಾಪ ಪತುದುಂಡು. ಐನ್ ಈ ಜನ್ಮಡೆ ಜಪುಡಾವೊಡಾಪುಂಡು. ಕುಡ ಒವ್ವೆ ಕಷ್ಟದ ಪಾತೆರ ಇಜ್ಜಿ. ವಿಷಯನ್ ಪರ್ಪುನ ವಾ ಪುದರುಂಡು ಐನ್ ಬುಡ್ದು ಬುಡೊಡಾಪುಂಡು. ಐತ ಸಂಕಲ್ಪನ್ಲ ಮಲ್ಪೊಡ್ಚಿ. ದಾಯೆ ಪಂಡ ಈ ವಿಕಾರೊರ್ದೆ ನಿಕುಲು ಜನ್ಮ ಜನ್ಮಾಂತರೊರ್ದು ದುಃಖಿಯಾದುಲ್ಲರ್. ಕುಮಾರಿಯರ್ನ ಮಿತ್ತಂತು ಮಸ್ತ್ ದಯೆ ಬರ್ಪುಂಡು. ಚಲನಚಿತ್ರನ್ಲ ತೂಪುನೆರ್ದಾವರ ಹಾಳಾದ್ ಬುಡ್ಪೆರ್. ಇಂದೆರ್ದೆ ನರಕೋಗು ಪಿದಡ್ದ್ ಪೋಪೆರ್. ಭಲೆ ತೂಂಡಲ ಮಲ್ಲಜ್ಜಿ ಪಂದ್ ಬಾಬಾ ಕೆಲವರೆಗ್ ಪನ್ಪೆರ್. ಆಂಡ ನಿಕ್ಲೆನ್ ತೂಲೆ ಬೇತೆಕ್ಲು ನಿಕ್ಲೆನ್ ತೂದು ಬೇತೆಕ್ಲ ತೂಯೆರೆ ಸುರು ಮಲ್ಪೆರ್. ಐನೆರ್ದವರ ನಿಕುಲು ಸಿನಿಮಾಲೆಗ್ ಪೋಪುಲೆಕ ಇಜ್ಜಿ. ಮೊಕುಲು ಭಗೀರಥ ಆದುಲ್ಲೆರ್. ಭಾಗ್ಯಶಾಲಿ ರಥ ಅತ್ತೆ. ಬೇರೆ ಡ್ರಾಮಡ್ ತಮ್ಮ ರಥಡ್ ಲೋನ್ ಆದ್ ಕೊರ್ರೆ ನಿಮಿತ್ತ ಆದುಲ್ಲೆರ್. ಬಾಬಾ ಬೇರಡ ಬರ್ಪೆರ್ ಪನ್ಪಿನ ನಿಕುಲು ತೆರಿಯೊಂದರ್. ಇಂದು ಹುಸೇನನ ಕುದುರೆಯಾದುಂಡು. ಬಾಬಾ ನಿಕ್ಲೆ ಮಾತೆರ್ನಲ ಪೊರ್ಲಾದ್ ಮಲ್ಪೆರ್. ಬಾಬಾ ಮಸ್ತ್ ಪೊರ್ಲಾದುಲ್ಲೆರ್. ಆಂಡ ಈ ಸಾಧಾರಣ ರಥನ್ ಆಧಾರವಾದ್ ದೆತೊಂದೆರ್. ನಾಟಕಡ್ ಮೇರ್ನ ಪಾತ್ರನೆ ಇಂಚ ಉಂಡು. ಇತ್ತೆ ಕಪ್ಪಾದುಪ್ಪುನ ರಥನ್ ಆತ್ಮಲೆನ್ ಕುಡ ಪಾವನ ಮಲ್ಪೊಡಾಪುಂಡು. ಬಾಬಾ ಸರ್ವಶಕ್ತಿವಂತನೋ ಅತ್ ನಾಟಕನೋ ನಾಟಕವಾದುಂಡು. ಐರ್ದವರ ಈ ನಾಟಕಡುಪ್ಪುನ ಪಾತ್ರಧಾರಿಲ ಸರ್ವಶಕ್ತಿವಂತೆರಿಯೆರ್. ಶಿವಬಾಬಾ ಐರ್ದ್ ಬೊಕ್ಕ ರಾವಣ. ಅರ್ಧಕಲ್ಪ ರಾಮರಾಜ್ಯ ಉಪ್ಪುಂಡು. ನನ ಅರ್ಧಕಲ್ಪ ರಾವಣ ರಾಜ್ಯ. ಪದೇ ಪದೇ ಬಾಬಾಗ್ ಪರಪೆರ್. ಬಾಬಾ ಎಂಕುಲು ಈರ್ನ ನೆನಪು ಮರತ್ ಪೋಪುಂಡು. ಉದಾಸಾದ್ ಬುಡ್ಪ ಪಂದ್. ಅರೆ ನಿಕ್ಲೆನ್ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪರೆ ಬೈದೆ. ಐರ್ದಾವರ ನಿಕುಲು ಎಂಚ ಉದಾಸಾದ್ ಬುಡ್ಪರ್. ಇಂದೆಟ್ ಪರಿಶ್ರಮ ಮಲ್ಪೊಡು. ಪವಿತ್ರ ಆವೊಡಾಪುಂಡು. ಪರಿಶ್ರಮ ಇಜ್ಜಂದೆ ರಾಜ ತಿಲಕೊನು ಕೊರ್ದು ಬುಡ್ಪುನನೆ. ನಿಕ್ಲೆಗ್ ನಿಕುಲೆ ಜ್ಞಾನ ಬೊಕ್ಕ ಯೋಗರ್ದ್ ರಾಜ್ಯ ತಿಲಕೊನು ದೀವೊನೊಡಗ್ ಯೋಗ್ಯ ಆದ್ ಮಲ್ತೊನೊಡಾಪುಂಡು. ಬಾಬನ ನೆನಪು ಮಲ್ತೊಂದು ಉಪ್ಪರ್ ಪಂದಿತ್ತಿನ ನಿಕುಲು ಸ್ವತಃ ರಾಜ್ಯ ತಿಲಕೊಗು ಯೋಗ್ಯ ಆದ್ ಬುಡ್ಪರ್. ಶಿವ ಬಾಬಾ ಎಂಕ್ಲ ಮಧುರ ಬಾಬಾ ಶಿಕ್ಷಕ ಸದ್ಗುರುವಾದುಲ್ಲೆರ್. ಎಂಕ್ಲೆನ್ ಮಧುರಾದ್ ಮಲ್ಪೆರ್ ಪನ್ಪುನವು ನಿಕ್ಲೆನ ಬುದ್ಧಿಡುಂಡು. ಎಂಕುಲು ಕೃಷ್ಣಪುರಿಟ್ ಅವಶ್ಯವಾದ್ ಪೋಪ. ಪ್ರತಿ 5000 ವರ್ಷರ್ದ್ ಬೊಕ್ಕ ಭಾರತ ಅವಶ್ಯವಾದ್ ಸ್ವರ್ಗ ಆವೊಡಾಪುಂಡು. ಕುಡ ನರಕೊಡು ಉಪ್ಪುಂಡು ಪನ್ಪುನೆನ್ ಸಹ ತೆರಿಯೊಂದರ್. ಧನವಂತೆರೆಗ್ಲ ಮುಲ್ಪನೆ ಸ್ವರ್ಗ ಉಂಡು. ಬಡವೆರ್ ನರಕೊಡು ಉಲ್ಲೆರ್ ಪಂದ್ ಮನುಷ್ಯೆರ್ ತೆರಿವೆರ್. ಆಂಡ ಇಂಚಂತೂ ಇಜ್ಜಿ. ಇಂದು ಅಂತೂ ಖಂಡಿತ ನರಕವಾದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆಡ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಚಲನಚಿತ್ರ ಸಿನಿಮಾ ಪಂಡ ನರಕೊಡು ಪೋಪುನ ಮಾರ್ಗವಾದುಂಡು. ಐನೆರ್ದವರ ಸಿನಿಮಾ ತೂಯೆರೆ ಬಲ್ಲಿ. ನೆನಪುದ ಯಾತ್ರೆಡ್ದ್ ಪಾವನ ಶ್ರೇಷ್ಠ ಪದವಿನ ಪಡೆಯೊಡಾಪುಂಡು. ಈ ಪರತ್ ಪ್ರಪಂಚದೊಟ್ಟಿಗೆ ಮನಸ್ಸನ್ನು ದೀಯೆರೆ ಬಲ್ಲಿ. ರಡ್ಡ್ ಮನಸ ವಾಚ ಕರ್ಮನ ಏರೆಗ್ಲ ದುಃಖನು ಕೊರ್ರೆ ಬಲ್ಲಿ. ಮಾತೆರ್ನಲ ಕೆಬಿಟ್ಲ ಮಧುರಾತಿ ಮಧುರ ಪಾತೆರನು ತೆರಿಪಾವೊಡಾಪುಂಡು. ಮಾತೆರೆಗ್ಲ ಬಾಬನ ನೆನಪು ಕನಪಾವೊಡಾಪುಂಡು. ಬುದ್ಧಿಯೋಗನು ಒರಿ ಬಾಬನೊಟ್ಟಿಗೆ ಜೋಡಣೆ ಮಲ್ಪೊಡಾಪುಂಡು. ವರದಾನ ಸ್ಮೃತಿತ ಸ್ವಿಚ್ ಆನ್ ಮಲ್ತದು ಸೆಕೆಂಡ್ ಅಶರೀರಿ ಸ್ಥಿತಿತ ಅನುಭವ ಮಲ್ಪುನಂಚಿನ ಪ್ರೀತಿ ಬುದ್ಧಿ ಭವ. ಒಲ್ಪ ಪ್ರಭು ಪ್ರೀತಿ ಉಂಡು ಅಲ್ಪ ಅಶರೀರಿ ಆಪುನವು ಒಂಜಿ ಸೆಕೆಂಡ್ ಗೊಬ್ಬುದ ಸಮಾನ ಆದುಂಡು. ಎಂಚ ಸ್ವಿಚ್ ಆನ್ ಮಲ್ತೊಂದೆ ಅಂಧಕಾರ ಸಮಾಪ್ತಿಯಾದ್ ಬುಡ್ಪುಂಡು. ಈ ರೀತಿ ಪ್ರೀತಿ ಬುದ್ಧಿದಕುಲಾದ ಸ್ಮೃತಿತ ಸ್ವಿಚ್ ಆನ್ ಮಲ್ಪುನಗ ದೇಹ ಬೊಕ ದೇಹದ ಪ್ರಪಂಚದ ಸ್ಮೃತಿತ ಸ್ವಿಚ್ ಆಫ್ ಆದ್ ಬುಡ್ಪುಂಡು. ಇಂದು ಸೆಕೆಂಡ್ ಆಟವಾದುಂಡು. ಬಾಯಿರ್ದ್ ಬಾಬಾ ಪಂದ್ ಪನ್ಪುನೆಕ್ ಸಮಯ ಪತ್ತುಂಡು. ಆಂಡ ಸ್ಮೃತಿಟ್ ಕನಪುನಟ್ ಸಮಯ ಪತ್ತುಜಿ. ಈ ಬಾಬಾ ಪನ್ಪುನ ಶಬ್ದನೆ ಪರತ್ ಪ್ರಪಂಚನ್ ಮರಪಾವನಂಚಿನ ಆತ್ಮೀಯ ಬಾಂಬ್ ಆದುಂಡು. ಸ್ಲೋಗನ್ ದೇಹ ಬಾಣದ ಮಣ್ಣುದ ಪುದೆರ್ದ್ ದೂರ ಉಪ್ಪುನಗ ಡಬಲ್ ಲೈಟ್ ಪರಿಸ್ತ ಆದ್ ಬುಡ್ಪಾರು. ಅವ್ಯಕ್ತ ಸೂಚನೆ ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ತಮ್ಮ ಸ್ವಂತ ಆದ್ ಮಲ್ತೊನ್ಲೆ. ಸತ್ಯತ್ವದ ಪರಿಶೀಲನೆಯಾದುಂಡು. ಸಂಕಲ್ಪ ಪಾತೆರ ಕರ್ಮ ಸಂಬಂಧ ಸಂಪರ್ಕ ಮಾತೆಟ್ಲ ದಿವ್ಯತೆದ ಅನುಭವ ಆಪುಂಡು. ಕೆಲವರು ಪನ್ಪೆರ್ ಯಾನಂತೂ ಸದಾ ಸತ್ಯ ಪನ್ಪೆ. ಆಂಡ ಪಾತೆರ ಅತ್ತುಂಡ ಕರ್ಮಡ್ ಒಂಜಿ ವೇಳೆ ದಿವ್ಯತೆ ಇಜ್ಜಂದೆ ಇತ್ತುಂಡ ಬೇತೆಕ್ಲೆಗ್ ತಮ್ಮ ಸತ್ಯ ಸತ್ಯ ಅಂದ ಆದುಪ್ಪುಜಿ. ಆಯಿನೆಡ್ದಾವರ ಸತ್ಯತ್ವದ ಶಕ್ತಿರ್ದ್ ದಿವ್ಯತೆನ್ ಧಾರಣೆ ಮಲ್ಪುಲೆ. ಎಂಚಿನನೆ ಸಹನೆ ಮಲ್ಪೊಡಾದ್ ಬರಡ್ ಗಾಬರಿ ಆವೊಡ್ಚಿ. ಸತ್ಯ ಸಮಯ ಪ್ರಮಾಣ ಸ್ವಯಂ ಸಿದ್ಧ ಆದುಪ್ಪುಂಡು. ಚ ಓಂ ಶಾಂತಿ.